ಎಂಕ್ಲೆ 81 ಸ್ಟಾರ್ಟ್ ಮಾಡ್ತದೆ. 87 ಹಿಡಿದು ಎ ಕ್ಲಾಸ್ ಕೂಟ ಬೇರೆ ಶುರು ಮಾಡ್ತದೆ. 93 ಪ್ರೈಸ್ ಸ್ಟಾರ್ಟ್ ಆದ ಇದು ಕಂಟಿನ್ಯೂಸ್ ಪ್ರೈಸ್ ಹೊಂದಿತ್ತು. ಕಂಬಳ ಪಂಟ ಸುಳ್ಳ್ಯಾಟ್ ಮಲ್ಲ ಏರಿಯಾಗ್ಲ ಇಂಟ್ರೆಸ್ಟ್ ಇಜ್ಜಿ ಬರ್ಪೇರು ಇಜ್ಜಿಂದತ್ತು ನಮ್ಮ ಫ್ರೆಂಡ್ ಸರ್ಕಲ್ ಪೂರ ಬರ್ಪೇರು ಓಲಾಂಟ ಪ್ರೈಸ್ ಅಂಟ ಓ ಸುಳ್ಳ್ಯಾಗ ಪ್ರೈಸ್ ಆಂಡು ಅಂಚ ಪೂರ ಉಂಡು 2000 ಮುಟ್ಟ ಮಾತೆಲ್ಲ ಇಂಚನೆ ಬತ್ತೊಂದಿತ್ತಾರೆ ಅದೆಲ್ಲ ಕಾಸು ಬೋಡದು ಬತ್ತೊಂದಿಜ್ಜಾಣ ಕಂಬಳದ ಮಿತ್ತು ಅಭಿಮಾನದ ಮಿತ್ತು ಒಂಜಿ ಕಂಜಿದಾರ ಒಂಜಿ ಮಲ್ಲ ಇತ್ತನ ಇತ್ತ ಇಂಚತ್ತು ಇತ್ತ ಮಾತೆಲ್ಲ ಸಂಬಳಗೆ ಬರ್ಮಲ್ಲ ಇಚ್ಚದು ಇತ್ತ ಗಿಡವನ ಆಗಲ್ಲ ಅಂಚನೆ ಭಾರಿ ಡಿಮಾಂಡ್ 5 ಲಕ್ಷ 6 ಲಕ್ಷ ಉಂಟು. ನಮ್ಮನ ಪಂಟ ಕುಟ್ಟಿ ಬುಕ್ಕ ಬೊಳ್ಳೆ ಪಂತ ರೀತಿಂಡು ಅವು ಮಸ್ತ್ ಮೆಡ್ಲು ಮಾಡ್ತಂಡು ಐನು ಅಲ್ಲಿ ಪಾದೆ ಅಪ್ಪೆ ಆನೆ ಒಲೆ 2 ದಿವಸ ಗಿಡ ಅಂತಿತ್ತಾರೆ ಐಕ್ ಹೈಯೆಸ್ಟ್ ಪ್ರೈಸ್ ಲಾತಂಡು. ಸುಲ್ಮೇಲ್ ಬಂದುಲೆ ಪೆರ್ಮೆದ ಕಂಬುಲ ಗಂತಿರ್ದು ಮಂಚೊಟ್ಟಿ ಮುಟ್ಟ ಪನ್ಪಿನಂಚಿತನ ಲೇಸಗು ಬಾತೆರೆಲ್ಲ ಮೋಕೆಡೆ ಎತ್ಕೊನೊಂದುಲೆ ಯಾನ ನಿಖಿತ ಬಡಕಾಯಿ ಬಾರ್ಕೂರುಡ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಪಸರದಿನ ಐಸಿರದ ಕಳೆದಿಂಚಿ ಈ ನಮ್ಮ ತುಳುವ ನಾಡಿಡು ಸಂಸ್ಕೃತಿ ಸಂಪ್ರದಾಯದ ಹೊರಟು ಕ್ರೀಡೆ ಪಂದು ಬನ್ನಗ ಗೊಬ್ಬು ಪಂದು ಬನ್ನಗ ನಮಕ್ ಮಾತೆರೆಗ್ಲ ನೆನಪಾಪುನು ಕಂಬುಲ ಇವಂಜಿ ಕಂಬುಲದ ಬಗೆಟ್ ಜನಕ್ಲೆಗ್ ನನಾತ ತೆರಿಪಾವುಡು ಇವಂಜಿ ಕಂಬುಲದ ಯಜಮಾನರಾದಿಪ್ಪಡು ಅತ್ತಂಡ ಅವಂಜಿ ಸಮಿತಿದಗ್ಲಿನಾದಿಪ್ಪಡು ಅಗ್ಲಿನೊಂಜಿ ಅನುಭವನ ನಿಕ್ಲೆಗ್ ಪಟ್ಟೋಡು ಪನ್ಪಿನ ಚಿತ್ತನ ಒಂಜಿ ಮಾಮಲ್ಲ ಉದ್ದೇಶಡು ಉಂಡಾಯಿನ ಚಿತ್ತನ ಪೆರ್ಮೆದ ಕಂಬುಲ ಗಂತಿರ್ದು ಮಂಚೊಟ್ಟಿ ಮುಟ್ಟ ಪನ್ಪಿನ ಚಿತ್ತನ ಲೇಸದ ಇನಿತ್ತ ಎಗ್ಗೆಡು ನಮ್ಮೊಟ್ಟುಗು ಸುಳ್ಯದ ಕಾಂತಮಂಗ್ಲ ಜಗದೀಶ್ ಮೇರ್ನೊಂಜಿ ಕೂಟ ಉಲ್ಲೇರು ನಮ್ಮೊಟ್ಟುಗು ಜಗದೀಶ್ ಮೇರು ಯಾರನೊಂಜಿ ಅನುಭವವನ್ನು ಪಟ್ಟೊಂಡ್ರ ಉಲ್ಲೇರು ಶುರುಕಾದ ಅರಿನ ಕಾರ್ಯಕ್ರಮಗೂ ಮೋಕೆಡು ಎತ್ಕೊನಂಗ ಎಸ್ ಸರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಾಂತುಮಂಗ್ಲ ಸುಳ್ಯದ ಈ ಒಂಜಿ ಕೂಟ ಕಂಬುಲ ಕಲ್ಲಟ್ಟು ಸುಮಾರು ಒಂಜಿ 40 ವರ್ಷದಿಂಚಿಲ ಉಂಡು ಪನ್ಪಿದಂಚಿತ್ತಿನ ವಿಚಾರ ಈ ಒಂಜಿ ಕೂಟದ ಗುರ್ಕಾರಿರಾದುಲ್ಲರು ಜಗದೀಶ್ ಮೇರ್ ಕಾಂತಮಂಗ್ಲ ಸುಳ್ಯ ಕೂಟದ ಒಂಜಿ ಗುರ್ಕಾರಿನ ಬಗೆಟ್ ನಮ್ಮ ಜನಕ್ಲೆಗ್ ಒಂಜಿ ಪಾತೆರ ಇರೇನ ಒಂಜಿ ವಿಚಾರಡು 81 ಸ್ಟಾರ್ಟ್ ಮಾಡ್ತದ 82 87 ಹಿಡಿದು ಎ ಕ್ಲಾಸ್ ಕೂಟ ಬೇರೆ ಶುರು ಮಾಡ್ತೀನಿ 93 ಪ್ರೈಸ್ ಸ್ಟಾರ್ಟ್ ಆದ ಇದು ಕಂಟಿನ್ಯೂಸ್ ಪ್ರೈಸ್ ಹೊಂದಿತ್ತು ಅಂಚ ಓಕೆ ಇತ್ತಕೇನು ನಂಡ ಇರು ಪಂಡರ 81 ನಿಕುಲು ಸ್ಟಾರ್ಟ್ ಮಂತರು ಪಂಡ 82 ಸ್ಟಾರ್ಟ್ ಮಾಡ್ತೀನಿ 82 ಸ್ಟಾರ್ಟ್ ಮಂತೀನಿ ಒಂಜಿ ಕಂಬಲನ ಈ ಒಂಜಿ ಕಂಬಲದ ಬಗೆಟ್ ಒಂಜಿ ಆಸಕ್ತಿ ವಾರೀತಿ ಅದು ಬತ್ತುಂಡು ಪಂಡದ ಆಸಕ್ತಿ ಪಂಡ ಯಾನ ಕುಡ್ಲಾಡಿಪ್ಪನಾಗ ಕದ್ರಿ ಕಂಬಳ ತೂಂದಿತ್ತೆ ಅವಳು ಹೈಸ್ಕೂಲಿಗೆ ಹೋನಾಗ ಅಂಚದ ಐನು ತೂದು ಮುಲ್ಲ ಒಂಜಿ ಏರು ಕಟ್ಟೋಡು ನಂದು ಅಂಚೆ ಎಂಕ್ಲೆ ಪಪ್ಪಾಗಲ ಐತಿ ಇಂಟ್ರೆಸ್ಟ್ ಇಂದ ಆರ್ಲ ಕುಡ್ಲಾಡ ಮತ್ತಿತ್ತೀರಿ ಅಂಚೆ ಸ್ಟಾರ್ಟ್ ಮಲ್ಪಂಡೀರಿ ಅಂಚೆ ಕೊಂಜೀರು ದೆತೊಂದು ಅಂಚೆ ಬೇತೆ ಚೇಂಜ್ ಮಲ್ತದು 97 ಎಂಕ್ಲೆ ಬಾರ್ಕೂರೋದು ರೆಡ್ ಕಂಜಿಲಂಗ ಅಂತ ಐನು ಸ್ಟಾರ್ಟಿಗೆ ಐನೇ ಸ್ಟಾರ್ಟ್ ಮಾಡ್ತೀನಿ ಎಂಕ್ಲೆ 87 ಓಕೆ ಅಂಚ ಇತ ಶುರುಕಾದ ಕಂತಿನ ಒಂಜಿ ಏರು ವಾ ರೀತಿ ಅದು ನಿಕುಲೊಂಜಿ ದೆತೊನ್ನಗ ಎಂಚದೆ ತೊಂಡರು ಎರುಕ್ಲೆನ ಬಗೆಟ್ ಒಂಜಿ ಐಡಿಯಾ ಇತ್ತಂಡ ದಾಲ ಪಂಡ ಎರುಕ್ಲೆ ಬಗ್ಗೆ ಐಡಿಯಾ ಇತ್ತಂದು ಬೊಕ ಎಂಕ್ಲೆ ಕೆಲವರು ಎಂಕ್ಲೆ ಹಂಚಿದಾಗ್ಲೆ ಮತ್ತೆ ಕನೆಕ್ಷನ್ ಇತ್ತಂದು ಮೂಡಬಿದ್ರೆ ಹಂಚಿದಾಗ್ಲೆ ಅಂಚ ಅವ್ನು ಒಂಡೇರು ಹಂಚಿದ್ದೆ ತೊಂಡೆ ಎಂಕ್ಲೆ ಓಕೆ ಸುರುತ ಏರು ಸರ್ ನೆನಪುಂಡೆ ಒಂಜಿ ಕುಟ್ಟಿ ಒಂದು ರಾಜ್ಯ ಮಾಡದು ಕುಟ್ಟಿಲ ರಾಜೇಲ ಸುರುತ ವಾವು ಕರೆಕ್ಟ್ ಅವೇನೊಂಜಿ ಗಿಡತ್ತಿನ ಪಂದೆ ಬಂಟ್ವಾಳಡು ಪಾಣೀರು ಪಾಣೀರು ಸುಜೆಟ್ ಕಂಬಳ ಒಂದಿತ್ತಂದ ಅವಾಗ ಅವಳಿಗೆ ಫಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಎಂಕ್ಲೆ ಒಂಜಿ ಏರು ಜೋಡಿ ಎರ್ಲೆನಗೆ ತೊಂದು ಈ ಒಂಜಿ ಕಂಬುಲ ಕಲಟ ಗಿಡ್ಪುನ ಪನ್ನಗ ಒಂಜಿ ಎಲ್ಲ ಪಾತೆರಾತ್ ಒಂಜಿ ಸುರೂತ ಒಂಜಿ ಆ ಒಂಜಿ ಅನುಭವ ವಾ ರೀತಿ ಆದಿತ್ತಂಡು ಈ ಒಂಜಿ ಎರ್ಲೆನ ಒಂಜಿ ಕಂಬಳದ ಕರೆಕಲ್ ತೊಂದು ಪೋದು ಅಲ್ಪ ಜಪುಡಾದ ಒಂಜಿ ಗಿಡಪುನ ಚಿತ್ತನ ಎಂಕ್ಲೆ ಮೂಲು ಮಲ್ಲ ಸಂಗತಿ ಯಾವತ್ತಂದ್ರೆ ಅವಳು ಕುಡ್ಲಾಂಚಿ ಪೋನ ಎಂಕ್ಲೆ ಒಂಚೂರು ಕಷ್ಟ ಆಗಿದೆ ಮಂಡ ಮುಲ್ಪದಾಕ್ಲ ಜನಕ್ಕುಲೆಗಲ ಅಕ್ಲೆಗಲ ಹೊಂದಾಣಿಕೆ ಬತ್ತೊಂದು ಪಾತೆರ ತುಳು ಮತ್ತು ಚೇಂಜ್ ಎಂಕ್ಲೆ ಒಂಜಿ ಅಭ್ಯಾಸ ಇತ್ತಲ್ಲ ಬಾಕಿದ್ನಕ್ಲೆ ಮತ್ತು ಅಕ್ಲೆ 3-5 ಮಂಡ ಹೋಯ್ತೇರಿ 93 87 ಆಂಡ 93 ಹಿಡಿದು ಬುಕ್ಕ ಎಂಕ್ಲೆ ಬಗ್ಗೆ ಮತ್ತೆಲ್ಲ ಮುಕ್ಕಲ ಅಂತ ಇಂಪ್ರೂವ್ಮೆಂಟ್ ಇರಲದೆಲ್ಲ ಇನ್ನು ಮಲ್ಪೇರೆ ಶುರು ಮಾಡ್ತೀವಿ ಅಂಚ ಎತ್ತಕೇನು ನಾಡ ಇರ ಸುಳ್ಯ ಮೂಲತಃ ಸುಳ್ಯದಲ್ಪ ನಿಕಲ ಒಂಜಿ ಕೂಟ ಉಂಡು ಇದಾಗ ತುಳು ಎಂಚ ಪಂಡ ಸುಳ್ಯದಲ್ಪ ನಮ್ಮ ಒಂದು ಅರೆ ಭಾಷೆ ಜಾಸ್ತಿ ಪಾತೆರ್ನಕ್ಲೆ ಸೊ ಅಂಚ ಸುಳ್ಯಡು ಇರು ತುಳು ಎಂಚ ಪಂಡದು ತುಳು ಇರಲ್ಲ ಉಳ್ಳೇರಿ ಅಂಡ ಕುಡ್ಲಾಡಿದ್ದೇನೆ ಕುಡ್ಲಾದ ತುಳು ಕರೆಕ್ಟ್ ಬರ್ತೇನೆ 3 ವರ್ಷ ಇತ್ತೇನೆ
ಹೈಸ್ಕೂಲ್ ಪೋನಾಗ ಅಂಚ ಇತ್ತೆ ಒಂಜಿ ಕೂಟ ಪನ್ನಗ ಮಸ್ತ್ ಜನ ಬೋರ್ಡ್ ಹಾಪುಂಡು ದಾಯ ಪನ್ನಗ ಒಂಜಿ ಎರ್ಲೇನು ಕಂಬುಲಗ ದಡೆಲ್ಲ ತುಂಬೋದು ಅಲ್ಪ ಸುಮಾರು ಬೇಲೆ ಇಪ್ಪುಂಡು ಒಂಜಿ ದಿನ ಅತ್ತೆ ನಮ್ಮತ್ತೆ ಕಂಬುಲ ಪನ್ನಗ ಒಂಜಿ 24 ಗಂಟೆ ಪೂರ ಪೋಪುಂಡು ಒಂಜೊಂಜಿ ಕಂಬುಲ ಇತ್ತೆ ಜಾಸ್ತಿ ಇಲ್ಲ ಪೋಪುಂಡು ಈ ಒಂಜಿ ಕಂಬುಲದ ಇರಿನ ಒಂಜಿ ಕೂಟಡ್ ಎತ್ತು ಜನ ಉಳ್ಳೇರು ಇರು ಒಂಜಿ ತಂಡದ ಬಗ್ಗೆ 15 ಜನ ಉಳ್ಳೇರು 15 ಜನ ಮುಲ್ಪದಕ್ಲೆನೆ ಒಂಜಿ 5 ಜನ ಉಳ್ಳೇರು ಬಾಕಿ ಮತ್ತೆ ಅಂಚಿದಾಕ್ಲೆ ಆಯ್ತು ಗಿಡಾಯರ ಮತ್ತೆ ಅಂಕ್ಲೆಗೆ ಕಡನಲೆಲ್ಲ ಮೂಡಬಿದ್ರದ ದುಂಬುಡದೆ ಗಿಡಾಯರ ಅಂಚಿದಾಕ್ಲೆ ಇಂಚಿದಾಕ್ಲೆ ಇರಲ್ಲ ಇಜ್ಜಿ ಐನ ಅಭ್ಯಾಸ ಆಗಲಿ ಇಜ್ಜಿ ಅಂಚ ಹೌದಾನಿ ಇಂಚಿದ್ದು ಇಜ್ಜಿಗೆ ಬಂಡ ಪೋಲ್ಲ ಕೂಟ ಇಜ್ಜಿ ಒಂಜಿನೆ ಕೌಲಾಂಡ ಕೈತಲ್ ಕರೆ ಗಿರೆ ಮಾತ ಉಂಡದು ಅಂಚ ಮಾತೆಲ್ಲ ಹೆಚ್ಚಿನ ಕ್ಲಾಸ್ ಹತ್ತಿರ ಗಿಡ ಒಂದು ಇಪ್ಪೇರಿ ಜೋಕ್ಲು ಬುಕ್ಕ ಟ್ರೈನಿಂಗ್ ಉಂಡು ಅವಳು ಅಂಚದ ಅವಳು ಇಪ್ಪೇರಿ ಮೂಲು ಬಾರಿ ಕಮ್ಮಿ ಓಕೆ ಇರ್ನ ಒಂಜಿ ಕೂಟಾಡು ಏರ್ಪುರ ಉಳ್ಳೇರೊಂದೊಂಜಿ ಪನೊಲಿ ಪರಿಚಯ ಮುಲ್ಪಡದ ಸುರೇಶ್ ಕಮಲಾಕ್ಷಿ ಈಶ್ವರಿ ಮತ್ತು ಮುಲ್ಪಡದ ಒಂಜಿ ಮೂಜಿ ಬುಕ್ಕೊಂಜಿ 2 ಜನ ಬೇತವರ ಪೇರು ಅಂಚೆ ಮುಲ್ಪಡ ಅಂಜಿ 5 ಜನ ಹೋಗ್ನ ಅಂಕ್ಲು ಬಾಕಿ ಪೂರ ಅಲ್ಪಡದೆ ಓಕೆ ಇತ್ತೆ ಇರಡ ಏತು ಎರ್ಲುಲ್ಲ ಪಂಡದು ಇತ್ತೆ 4 ಇರ್ಲಲ್ಲ 4 ಇರ್ಲು 4 ಐತು ಒಂಜಿ ಪುದರ್ ಒಂಜಿ ಕುಟ್ಟಿ ಜೈ ಬಾಕಿ ಒಂಜಿ ಮೋಡೆ ಒಂಜಿ ಕಂಜಿ ಓಕೆ ಒಂದು ಸೀನಿಯರ್ ವಿಭಾಗಡು ಓವೆನ್ ಗಿಡ ಪೋರ್ನಿಕ್ಲು ಕುಟ್ಟಿನಲ್ಲ ಜಯನ್ಲ ಸೀನಿಯರ್ ವಿಭಾಗಡು ಸೀನಿಯರ್ ಓಕೆ ಜೂನಿಯರ್ ಡೋಲ ಗಿಡ ಪೋರ ಜೂನಿಯರ್ ಗಿಡ ಪೋ ನಾರಡು ಅವೇ ಮೋಡೆನ್ಲ ಕಂಜಿಲ್ಲ ಒಂಜಿ ಕುಟ್ಟಿ ಬೊಕ್ಕ ಇದೊಂಜಿ ಜಯ ಪಂಡರ ಅವು ಏತ್ ವರ್ಷದ ಸೀರನ ಒಟ್ಟುಗು ಉಂಡು ಬಂದೆ ಇತ್ತೆ ಕುಟ್ಟಿ ಬಂಡ ಕುಟ್ಟಿ ಕರಿಸರ್ತಿ ಕನಾಯಿನಿ ಜಯ 2 ವರ್ಷ ಉಂಡು ಅಂಚ ಓಕೆ ಇತ್ತೆ ಕೇನು ನಾಂಡ ಒಂಜಿ ಎರ್ಲೇನು ತಾಂಕುನು ಪಂದಾಂಡ ಖಂಡಿತ ವಡ್ಲೈಟ್ ಮಸ್ತ್ ಬೇಲಲಿಪ್ಪುವ ಒಂಜಿ ಎಲ್ಲಿ ಅತ್ತೆ ಪಾತೆರ ಅಂಚ ಇರೆಗ್ ಮುಲ್ಪ ಇಲ್ಲಡು ಬಾರೀತಿ ಅದು ಸಹಕಾರ ಉಂಡು ಈ ಒಂಜಿ ಎರ್ಲೇನು ತಾಂಕುನ ಇಟ್ಟು ಪಂಡದು ಆ ರೀತಿ ಆದ ನಿಕು ಲೈಕ್ ಒಂಜಿ ಕಾಂಡೆ ಬಯ್ಯಡ್ ಮಧ್ಯಾಹ್ನ ಎಂಚ ಆಯ್ತು ಒಂಜಿ ದಿನಚರಿ ಪಂಡದು ಕಾಂಡೆ ಕುಡುಗುರುಡು ಮಧ್ಯಾಹ್ನ ನೀರು ಬೈಯಾಗಲ ಕುಡು ನೀರು ಬೈ ಎಂಚ ಸೀಸನ್ದು 2 ಬರ್ತು ಬೆಚ್ಚ ನೀರು ಬಡ್ದು ಮೀಪಾವಡು ಮರ್ಯಾಡು 2 ಬರ್ತು ಚವಳಿ ನೀರು ಮೀಪಾಪ ಅಂಕ್ಲೈನ್ ಎಂಚ ಐತೆ ಅವೇ ಸುರೇಶ್ ಕಮಲಾಕ್ಷಿ ಅಕ್ಲೆ ಬತ್ತ ಇನ್ನು ಬೆಲೆ ಮಲ್ಪೀರು ಅಕ್ಲೆ ಪರ್ಮನೆಂಟ್ ಉಳ್ಳೇರು ಅಕ್ಲೆ ಐತೆ ಆಸಕ್ತಿ ಉಂಡು ಅಂಚದು ಓಕೆ ಅಂಚ ಓಕೆ ಇತ್ತೆ ನನ್ನ ಕೇನು ನಂಡ ನಮ್ಮ ಕಂಬುಲಡ್ ಇರ್ಪಡ್ಡರು 40 ವರ್ಷದ ದಿಂಚಿ ಈ ಒಂಜಿ ಕೂಟ ಉಂಡು ನಿಕ್ಲಿನ ಕಾಂತುಮಂಗ್ಲ ಕೂಟ ನಮ್ಮ ಸುಳ್ಯದ ಪಂಡದು 40 ವರ್ಷದ ಇನಿ ಮುಟ್ಟ ಈ ಒಂಜಿ ದಿನ ತಡೆ ಮುಟ್ಟ ಈ ಒಂಜಿ ಕಂಬಳದ ಇರ್ನ ಒಂಜಿ ಅನುಭವ ಆ ರೀತಿ ಆದಿತ್ತೇನು ಪಂಡದು ಅನುಭವ ಉಂಡ ಇತ್ತೆ ಪನ್ನಗ ಇತ್ತೆ ಪೊಸತ್ ದಕ್ಲೆಗ್ ಇತ್ತೆ ಕಂಬಲ ಒಂಜಿ ಹೊಸ ರೀತಿ ಅದು ಉಂಡು ಪನ್ಪೇರು ಇತ್ತೆ ಇರ್ನ ಒಂಜಿ 40 ವರ್ಷದ ಪಿರಾವುಡ್ ದಿಂಚಿದ ಒಂಜಿ ಅನುಭವ ಅಂಡ ದುಂಬಾಂಡ ಸಾಧಾರಣ ಒಂಜಿ 2000 ಮುಟ್ಟ ಮಾತೆಲ್ಲ ಇಂಚನೆ ಬತ್ತೊಂದಿತ್ತೇರು ಅದೆಲ್ಲ ಕಾಸು ಬೋಡದು ಬತ್ತೊಂದಿಜ್ಜಾಂಡು ಕಂಬಳದ ಮಿತ್ತು ಅಭಿಮಾನದ ಮಿತ್ತು ಒಂಜಿ ಕಂಜಿದಾರ ಒಂಜಿ ಮಲ್ಲ ಇತ್ತನ ಅಂದು ಇತ್ತಂಚತ್ತು ಇತ್ತೆ ಮಾತೆಲ್ಲ ಸಂಬಳಗೆ ಬರ್ಮನಗ್ಲ ಹೆಚ್ಚದು ಇತ್ತೆ ಗಿಡವನಾಗಲ ಅಂಚನೆ ಭಾರಿ ಡಿಮಾಂಡ್ 5 ಲಕ್ಷ 6 ಲಕ್ಷ ಉಂಡು ವರ್ಷವು ದುಂಬುದ ಕಾಲಾಡು ಪನ್ನಗ ನಮ್ಮ ಕಂಬುಲ ಪನ್ನಗ ಅಲ್ಪ ಗಿಡ ಪನ್ನ ಬರ್ಪುನಕ್ಲೆಗ್ಲ ಒಂಜಿ ಇತ್ತು ಅರಿ ಅಂಚಪುರದ ದಂಡಲ ಕೊರೊಂದಿಪ್ಪುನ ಇತ್ತನ ದುಂಬು ಬೊಂಡ ಇಂದು ಮಾತ ಇತ್ತು ಮೂಲು ಮಾತ ಲೋಕಲ್ ಕಂಬಳ ಬೊಂಡ ಶೀಲ್ಡ್ ಗ್ಲಾಸ್ ಪಾತ್ರದ ಐತನಲ್ಲ ಕೊರ ಇತ್ತೇರು ಇತ್ತೆ ಪವನ್ ಆತಂಡು ಅಂಚ ಒಂಜಿ ಬೆಳವಣಿಗೆ ಎಂದು ಪನೊಲಿ ಅತ್ ದುಂಬುದಲಕನೆ ಇತ್ತಂಡ ಒಂಜಿ ಎಡ್ಡೆ ಎತ್ತಂಡು ಪನ್ಪಿನಂಚದ ಅಭಿಪ್ರಾಯ ಬೆಳವಣಿಗೆ ಪನೊಲಿ ಅಂಡ ದುಂಬುದವೇ ಎಡ್ಡೆ ದಾಯಗಂದು ದಯಮಂಡ ಮಾತೆರೆಲ್ಲ ಒಂಜಿ ಅಭಿಮಾನೋಡು ಬತ್ತೊಂದು ಇತ್ತೀರಿ ಇತ್ತೆ ಎಲ್ಲ ಅಂಚ ಎದುರು ಮಾತ್ರ ಮನ್ಪಿರತ್ತೆ ಅಭಿಮಾನೋಡು ಎಲ್ಲ ಬರ್ಪುಜೀರಿ ತುಂಬುದಲೆಕ್ಕ ಅಂಚ ಈರಿರ್ತ ಪಂಡರಿ ಒಂಜಿ ಊರು ಮಂಡ ಐತೆ ಪೈಯಡದಕ್ಲು ಬಂದ ಒಂಜಿ 200 ಜನ ಬರ್ಪೀರಿ ಕಾರ್ಕಳದ ಅಂಚನ ಕಾರ್ಕಳದೇರು ಪಾರ್ನಾಗ ಒಂಜಿ 200-300 ಜನ ಇಪ್ಪೀರಿ ಏರು ಸೋಲ್ತಂಡ ಜನನೇ ಖಾಲಿ ಆಪುಂಡು ಅಂಚ ಅಭಿಮಾನಿಲಿ ಇಪ್ಪೀರಿ ಅಂಡ ಇಂಚಿವಕಾಯಿನ ಅಭಿಮಾನಿಲು ಅಂತ ಕಮ್ಮಿ ಅಂಚ ಸುಳ್ಯದಂಚಿ ಒಂತೆ ಕಮ್ಮಿ ಆಪುಂಡು ಒಂದು ಪನ್ಪುನು ಓಕೆ ಮಸ್ತ್ ಕಮ್ಮಿ ಓಕೆ ಇತ್ತೆ ಇಂದು ಮೆಡ್ಲದ ಬಗ್ಗೆ ಕೇಳೋಣ ಇರಡ ಈ ತೇರ್ಲುಲಿತ್ತ ಇತ್ತೆ ವಾರಿ ತೀರಿಗೆ ಒಂಜಿ ಏತ್ ಮೆಡ್ಲು ತಿಕ್ಕದಂಡಿ ಒಂಜಿ ಕಂಬುಲ 150 ಮಿತ್ತು ಮೆಡ್ಲ ಆತಂಡಿ ಟೋಟಲ್ 150 ಮಿತ್ತು ಊಲ ಒಂಜಿ ನೆನಪು ದೀಪುನಂಚನ ದಯಪನ್ನ ಕಂಬುಲಡು ಒಂಜಿ ಈತ್ ಸೆಕೆಂಡ್ ಇಡು ವಿನ್ ಆಪುನಲ ಇಪ್ಪುಂಡು ಅಂಚೆ ಬಂಗಾಡಿಡು ಬಲ್ಲಡ್ಲ ನಾರಡ್ಲ ರಡ್ಡು ಪಂಡ ಕರಿಂಜೆ ವಿನು ವಿಶ್ವನಾಥ ಶೆಟ್ಟಿ ಮಂಡ ಬಾರಿ ಫೇಮಸ್ ಆನ ಬಿನ್ಲ ಹಾಕಿದ್ದು ಬಲ್ಲಡ್ಲ ಬಸ್ ಸ್ಟ್ಯಾಂಡ್ ನಾಯರಡ್ಲ ಬಸ್ ಸ್ಟಾಂಡ್ ನಾನು ಅವೊಂಜಿ ನೆನಪು ದೀಪನ ಇತ್ತೆ ನನ್ನ ಕೇನು ನಾಂಡ ಈ ಒಂಜಿ ಕಂಬುಲದ ಬಗ್ಗೆ ಇಟ್ಟು ನಮ್ಮ ಕೇನುಡೆ ಆಪುಂಡು ದಾಯಪನ್ನಗ ಸಮಯ ಒಂತೆ ಜಾಸ್ತಿ ಉಂಡು ಪನ್ಪುನಂಚಿತ್ನ ವಿಚಾರ ನಾವು ಮಸ್ತ್ ಜನಟ್ಟಗೆ ಏನೊಂದುಲ್ಲ ಒಂದೇ ಒಂಜಿ ಪ್ರಶ್ನೆನ ಇರನ ಒಂಜಿ ಬಗೆಟ್ ಒಂಜಿ ಸಮಯದ ಬಗೆಟ್ ಒಂಜಿ ಅಭಿಪ್ರಾಯದ ಆದ ಪಂಡದು ದಾಯಪನ್ನಗ 24 ಗಂಟೆ ಜಾಸ್ತಿ ಆಪುಂಡು ಪಂಡದು
ಅವೊಂಜಿ ಕೆಲವೇರ್ನ ಒಂಜಿ ಪನ್ಪೇರು ಅವು ಬೊರ್ಚಿ ಬಂದು ಪನ್ಪೇರು ಆತು ಜಾಸ್ತಿ ಅಂದವೆ ಅವು ಕಂಡವಟೆ ಜಾಸ್ತಿ ಲಾಂಗ್ ಆಗ್ಬಿಡುದು ಮಂಡ ಎಂಕ್ಲೆ ಮುಲ್ತು ಪೋಂಡ ಎಂಕ್ಲೆ ಮೂಜಿನ ಕಂಬಳ ಹಾಕೊಂಡು ಅಲ್ಪದಕ್ಲೆ ಅಂಡ ಒಂಜರ ದಿನ ಮುಗಿಬಿಡು 24 ಗಂಟೆ ಮುಗಿಯರ್ಲೆ ಚಾನ್ಸ್ ಉಂಟು ಎಂಕ್ಲೆ ಮೂಜಿ ಹಾಕೊಂಡು ಅಂಚದು 24 ಗಂಟೆ ಕಂಡವಟೆ ಜಾಸ್ತಿ 24 ಗಂಟೆ ಉಲಾಯ ಮುಗಿಯುಡು ಅಂಚೆ ಇನಿ ಬಂಡ ಎಂಕ್ಲೆ ಮೂಲು ಶನಿವಾರ ಕಂಬಳ ಅಂಡ ರಾತ್ರಿ 2 ಗಂಟೆ ಬೀಳಾಡು ಮನತನಿ ಬಂದಾಗ 5 ದನಿ ಬಂದಾಗ ರಾತ್ರಿ ಹಾಕೊಂಡು ಎಂಕ್ಲೆ ಪೋದುವರೆ ಮುಜೇರ ಗಂಟೆ ಜರ್ನಿ ಉಂಡು ಆಯ್ನತ್ತು ಬೇಗ ಮುಗಿಂದ ಎಡ್ಡೆ ಪನ್ಪಿನ ಇತ್ತ ಒಂಜಿ ಕೂಟ ಕಟ್ಟೊಂದು ಪೋನಾಗ ನಮ್ಮ ಇಂಚನೆ ಪೋರ ಆಪುಜಿ ದಾಯಪನ್ನಾಗ ಒಟ್ಟುಗು ಬತ್ತಿನಕ್ಲಿಲ್ಲ ನಮ್ಮ ಎಡ್ಡೆಡ್ತು ಓಡಾಪುಂಡು ಇರೇನ ಒಂಜಿ ಕೂಟ ಎಡ್ದಿತ್ತೆ ಒಂಜಿ ಪೋಂದುಂಡು ಪಂದಾಂಡ ಒಂಜಿ ತಯಾರಿ ಏನ್ ಸೆಪ್ಪುಂಡು ಪಂದು ಒಂಜಿ ತಯಾರಿ ಮಂಡ ಎಂಕ್ಲೆ ಮುತ್ತು ಪೋನಂಗನೆ ಪೂರ ಇಂದು ವ್ಯವಸ್ಥೆ ಮಾಡ್ತಾರೆ ಗ್ಯಾಸ್ ಸ್ಟವ್ ಅರಿ ಇಂದು ಮಾತ್ರ ಎಂಕ್ಲೆ ಅವಲೇ ಅಡಿಗೆ ಮಲ್ಪನು ಅವಲೇ ಒಣಸು ಮಲ್ಪನು ಪಿದಾಯಿ ಬುಕ್ಕ ಬಂದಾಗ ಮಾತ್ರ ಹೋಟೆಲ್ ಮಿನಿ ತಿನ್ಪಾತಿ ಮತ್ತೆ ಅವಲೇ ಹೋಟೆಲ್ ಮಾತ್ರ ತಿನ್ಪು ಸರ್ ಒಂದ್ಕೆ ಅಂಚ ಇತ್ತ ನನ್ನಕ್ಕೇನು ನಂಡ ನಮ್ಮ ಕಂಬಳದ ಬಗೆಟ್ ಜನಕ್ಲೆಗ್ ಇರ್ದಾದ ಪನ್ಪರ ದಯಪನ್ನಗ ಕಂಬಳದ ಮಿತ್ತ ಅಭಿಮಾನಿಲು ಮಸ್ತ್ ಜನ ಉಲ್ಲೇರು ಅಂಡಲ ಕಂಬಳಗ್ ಇತ್ತೆ ಒಂಜಿದಾದ ಪನ್ನಗ ಒಳ್ಳೆ ಒಂಜಿ ಕಡೆಟ್ ಕಂಬಳಗ ಕುಲು ಬರ್ಪುಜೇರು ತೂಪುಜೇರು ಏರು ಕಟ್ಟರ ಕುಲು ಪಿರಜಾರು ವೇರು ಪನ್ಪಿನ ಅಂಚಿತ್ನ ಒಂಜಿ ವಿಚಾರ ದಯಪನ್ನಗ ಇತ್ತೆ ಒಂಜಿ ಯುವ ಜನತೆ ಅಂದಾದ ನಮ್ಮ ಪನ್ಪ ಅವಗೊಂಜಿ ಆತೊಂಜಿ ಪೇಷನ್ಸ್ ತಾಳ್ಮೆ ಅಕ್ಲೆಗ್ ಇಪ್ಪುಜಿ ಪನ್ಪೇರು ಕೆಲವೇರು ಈ ಒಂಜಿ ಕಂಬಳದ ಎರುನು ಕಟ್ಟೋಡು ಎರುನು ಗಿಡ ಪೋಡು ಪನ್ಪಿನಂಚದ ಒಂಜಿ ಸಂದೇಶ ನಮ್ಮ ಯುವ ಜನತೆಗೂ ಕೊರ್ಪರ ಅತ್ತಂಡ ಇರ್ನ ಒಂಜಿ ಬಕೆಟ್ ಆಗ್ಲಿ ರಡ್ಡು ಪಾತೆರ ಇತ್ತೆ ಜನಕ್ಕಲು ಅಂತ ಮಂಡ ಇತ್ತೆ ಮಂಡ ಬೆನ್ನಿ ಕಡಿಮೆ ಆತಂಡು ಪೂರ ಮಿಷಂಡ್ ಕಂಡ ಕೊಯ್ಪುನ ಕಂಡ ನರ್ಪುನ ಪೂರ ಮಿಷಂಡ್ ಏರು ತಾಂಕುಜೇರು ಅಂಚ ನನ್ನ ತುಂಬುಗು ಎನ್ನ ಹಿಂದಟ್ಟು ಅವು ಕಡಿಮೆ ಕಂಪ್ಲೀಟ್ ಉಂತೆಲ್ಲ ಚಾನ್ಸ್ ಉಂಟು ಕಂಬಳಗ ಮಾತ್ರ ಇರು ಸಾಂಗ್ ಕೊಡತ್ತಂದೆ ಬುಕ್ಕ ಬೆನ್ನಿಗೆ ಕೊಡತ್ತೆಲ್ಲ ಸಾಂಕುಜೇರು ತುಂಬು ಬೆನ್ನಿ ಆಯ್ ಬುಕ್ಕ ಒಂಜಿ ಹಿಂದಕ್ಕೆ ಒಂಜಿ ಪೊರ್ಲುಗ ಬೋಡಾದು ಮಾತೆಲ್ಲ ಸೇರಿದು ಒಂಜಿ ಕೂಟ ಮಲ್ತೊಂದು ಇತ್ತೀರಿ ಇತ್ತೆ ಸ್ಟ್ಯಾಂಡರ್ಡ್ ಕೂಟ ಆತಂದು ಪೂರ ಸ್ಟೇಡಿಯಂ ಆತಂದು ನನ್ನ ಸ್ಟೇಡಿಯಂ ಮಾತ್ರ ಕಂಡು ಮಾತ್ರ ತೂಯರದಿಕ್ಕ ನಾನು ಅಂಚ ಯುವಜನಕ್ಕಲು ಒಂತೆ ಇಂದು ಮಾಲ್ತೇರಂಡ ನಾಳೆ ಜಾಸ್ತಿ ನಡಪು ಜಂಡ ಅಡಿಗೆ ಒಂತೆಲ್ಲ ಚಾನ್ಸ್ ಉಂಟು ಕಂಬಳ ನಮಕ್ ದುಂಬಗ್ ಬೋಡತ್ತೆ ನಮ್ಮ ಇದಾಯಪಂಡ ಈತು ವರ್ಷದ ದಿಂಚಿ ನಮ್ಮ ನಡಪಡ ಬರೋದಿಲ್ಲ ದುಂಬಗ್ಲ ನಮ್ಮ ನೆಕ್ಸ್ಟ್ ಜನರೇಷನ್ ದಕ್ಕುಲ್ಲ ಒಂಜಿ ಕಂಬಳನು ತೂಡು ಒಂಜಿ ಕಂಬಳದ ಪೊರ್ಲುನು ಅಕ್ಲು ಕಣ್ ತುಂಬ ಓಡು ಪನ್ಪಿನನ್ಸಿತ್ತಿನ ವಿಚಾರ ಇತ್ತೆ ನನಕೇನು ನಂಡ ಈರು ಎರ್ಲೇನು ಕಟ್ಟುವರು ಎರ್ಲೇನೆ ಒಂಜಿ ಕ್ಷೇತ್ರಗ ಕೊನೊಪರು ಕಂಬಳ ಒಂದು ಮನ್ಪರು ಅಂಡ ಕಂಬಳದ ಒಂಜಿ ದಾದ ಪನ್ಪೇರಿ ತೇರ್ ಪಂಡರ್ ಕಂಡಡು ಇಜ್ಜಿ ಕಂಡಡ ಆಪುಜಿ ನಮ್ಮ ಇಂಚ ಪೋಪ ನಮ್ಮ ಸ್ಟೇಡಿಯಂ ಡಾ ಒಂದುಂಡು ಪಂಡ ಕಂಡಡ ಆಪುನ ಇಡ್ಡೆನ ಅತ್ತ ಸ್ಟೇಡಿಯಂ ಡಾಪುನ ಒಂಜಿ ಕಂಬಳ ಇಡ್ಡೆನ ಅತ್ತ ಸ್ಟೇಡಿಯಂ ಎಡ್ಡೆ ಅಂಡ ಗಿಡವನಕ್ಲೆ ಬೂರು ಜೇರು ಜಾರು ಜೇರು ಕನ್ನಡ ಬೂರು ಲಕ್ವೇರು ಬಾರ್ಕುರಂಚಿ ಇತ್ತೆಲ್ಲ ಕಂಡು ಡಾವೊಂದುಂಡು ಕೆಸರ ಕಂಡು ಅಂಡ ಅವಳು ಬಾರಿ ಪೊರ್ಲು ಡಾವೊಂದುಂಡು ಓಕೆ ನನ್ನ ಸುಳ್ಳ್ಯಾಡು ಒಂಜಿ ಏತ್ ಕಂಬಳದ ಕೂಟಲದ ಅಲ್ಲ ಉಲ್ಲನ ಬೇತೆ ಪಂಡ ಇಜ್ಜಿ ಸುಳ್ಳ್ಯಾಡು 3 ವರ್ಷ ಮಲ್ಪದ 87 88 89 3 ವರ್ಷ ಎಂಕ್ಲೆ ಮಲ್ಪದ ಮೂಲು ಸುಡೆಟ್ ಈ ಸರ್ತಿದ ಅಲ್ಲ ಇಜ್ಜಿ 3 ವರ್ಷ ಅದು ಉಂಟದು ಒಂಡ ಅಂಚಿರ್ದು ಬಾರಿ ದೂರ ಆಪುಂಡು ಬರ್ಪನಾಗ್ಲಿಗೆ ಅಂಚೆರ್ಲ ಬರ್ಪುಜೇರು ಬಾರಿ ಕೆಲವು ಕಡಿಮೆ ಬರ್ಪು ಎರ್ಲು ಅಂಚೆ ಬುಕ್ಕ ಬಾರಿ ಇತ್ತೆ ಮತ್ತು ಬಾರಿ ಖರ್ಚಿಲ್ಲತ ಪೂರ ಮಲ್ಪೊಂಡು ಅದು ಸುಲಭ ಇಜ್ಜಿ ಅಂತ ಇತ್ತೆ ನನ್ನ ಅಕೇರಿಗ ಅದಕ್ಕೇನು ನಂಡ ಈ ವರ್ಷದ ಒಂಜಿ ಕಂಬಳದ ತಯಾರಿ ಆ ರೀತಿ ಆದುಂಡು ಈ ಒಂಜಿ ಕೂಟದ ಪಂಡದ ಈ ಸರ್ತಿ ಅದು ಪೂರ ರೆಡಿ ಆತುಲ್ಲ ಇತ್ತು ನಾನು ಐತೆ ಎಂಕ್ಲೆ ಬೆತೆ ಮುಲ್ಪ ಎಲ್ಲಂಜಿ ಕಕ್ಕೆ ಬದ ಸ್ಟಾರ್ಟ್ ಆಗ್ಬಿಡು ಎಂಕ್ಲೆ ಬಾರಾಡಿದ್ದೆ ಸ್ಟಾರ್ಟ್ ಮಾಡ್ಬಿಡ ಇಚ್ಚದು ವರ್ಷ ಪ್ರತಿ ಸರ್ ಇದು ಪೊರ್ತು ನಮ್ಮ ಈ ಒಂಜಿ ಪೆರ್ಮೆದ ಕಂಬಳ ಗಂತಿರ್ದು ಮಂಜೊಟ್ಟಿ ಮುಟ್ಟ ಪನ್ಪಿನನ್ಸಿತ್ತನ ಲೇಸಿಡು ಇರೇನೋ ಒಂಜಿ ಕಂಬಳದ ಅನುಭವ 40 ವರ್ಷದಿಂಚಿ ವಾರೀತಿಯಾದ ಈರೊಂಜಿ ಕಂಬಳ ಕ್ಷೇತ್ರಡು ಉಲ್ಲರು ನನ್ನ ದುಂಬಗ್ಲ ಈ ಒಂಜಿ ಕಂಬಳ ಬೋಡು ಪನ್ಪಿನನ್ಸಿತ್ತನ ಅಂಗಲಾಪುಡು ಈ ನಮ್ಮ ಲೇಸಿಡು ನಮ್ಮ ವೀಕ್ಷಕರನ್ನ ದುಂಬ ದಿಯರು ಇರೆಗ್ ಉಡಲ್ ದಿಂಜಿನ ಸೊಲ್ಮೆಲೆನೆ ಈ ಪೊರ್ತುಡು ಎಂಕ್ಲು ಸಂದ ಒಂದಲ್ಲ ಸಿತ್ತ ನಮ್ಮೊಟ್ಟುಗು ಸುಳ್ಯ ಕಾಂತಮಂಗ್ಲ ಸಂದೀಪ್ ಕುಮಾರ್ ಉಲ್ಲೇರು ಮೆರಡ ಈ ಒಂಜಿ ಕಂಬಳದ ಬಗೆಟ್ ಪಾತೆರ್ಗ ಅಂಚನೆ ಅರೆನ ಒಂಜಿ ಅಭಿಪ್ರಾಯ ವಾರೀತಿಯಾದಿತ್ತಂಡು ಅನುಭವ ವಾರೀತಿಯಾದಿತ್ತಂಡು ಪನ್ಪಿನಂಚಿತನ ವಿಚಾರನು ಪೊಟ್ಟರ್ಗ ಎಸರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಳ್ಯ ಕಾಂತಮಂಗ್ಲ ಸಂದೀಪ್ ಕುಮಾರ್ ಪನ್ಪಿನಂಚಿತನ ಪುದರು ಪೂರ ಕಡೆಟ್ಲ ನಮ್ಮ ಕಂಬಳ ಕಲಟ್ಟು ಮಸ್ತ್ ಕೇಂದು ಬರ್ಪುನಂಚಿತನ ಪುದರು ಸೊ ಸುಳ್ಯ ಕಾಂತಮಂಗ್ಲ ಸಂದೀಪ್ ಕುಮಾರ್ ದಾದ ಮಲ್ತೊಂದುಲ್ಲೇರು ಅರೆನ ಬಗೆಟ್ ಒಂತೆ ಜನಕ್ಲೆಗ್ ತೆರಿಪಾವಡು ಪಂಡದು ಇರ್ನ ಬಗೆಟ್ ರಡ್ಡು ಪಾತೆರ ಯಾನ್ ಬ್ಯಾಂಗ್ಳೂರ್ ಟು ಮಾಂಡೆ ಮಟ್ರಸ್ ವರ್ಕ್ ಮಾಡ್ತಂದಿತ್ತೆ ದುಂಬು ಇತ್ತೆ ಬ್ಯಾಂಗ್ಳೂರ್ ಆಯ್ನ ಬೊಕ್ಕ ಯಾನ್ ಸುಳ್ಳ್ಯಾಗ ಮಾಂಡೆ ವರ್ಕ್ಶಾಪ್ ಓಪನ್ ಅಂಡು ಬೊಕ್ಕ ಬ್ಯಾಂಗ್ಳೂರ್ ತು ಸುಳ್ಳ್ಯಾಗ ಟ್ರಾನ್ಸ್ಫರ್ ಅಂಡು ಬೊಕ್ಕ ಇತ್ತೆ ಸುಳ್ಳ್ಯಾಟೆ ಮಾಂಡೆ ಇಟ್ಟು ವರ್ಕ್ ಮಾಡ್ತಂದುಲ್ಲೆ ಓಕೆ ಅಂಚ ಕಂಬಳದ ಮಿತ್ತ ಒಂಜಿ ಅಭಿರುಚಿ ವಾರೀತಿ ಆದಂದು ಕಂಬಳ ಯಾನ್ ಎಲ್ಲಿಯ
ಬಾಲೆ ಇಪ್ಪನಾಗನೇ ಅಜ್ಜೇರೇನು ಲೆತ್ತಂತ ಪೋಂತಿತ್ತೇರು ಲೆತ್ತಂತ 81 ಎನ್ನ ಡೇಟ್ ಆಫ್ ಬರ್ತ್ 82ಗೂ ಎನ್ನಲ್ಲಿ ಲೆತ್ತಂತ ಹೋಗ್ತಾರೆ ಕಂಬ್ಲಾಗ ಅಜ್ಜೇರು ಬಂದಂತಿತ್ತೇರು ಅಪ್ಪಗೆ ಏನು ಎಲ್ಲೇ ಬಾಲೆ ಆಯ್ತಾ ಅಪ್ಪಗ ಆರು ಇಂದು ಬೈ ಉಲ್ಲುಟು ಬೈ ಉಂಡದು ಐಟ್ ಬೆಡ್ಶೀಟ್ ಮಾಲ್ತು ಎನ್ನ ಜಪಡ ಅಂತಿತ್ತೇರು ಅಂಚ ಆರ್ನೊಟ್ಟಿಗೆ ಪೋಂತಿತ್ತೆ ಮಾಂತ ಕಂಬ್ಲಾಗ್ಲ ಅಂಚ ಅಪ್ಪಗಡ್ದೆ ಸ್ಟಾರ್ಟ್ ಆತಂಡಿರ್ನ 81 ಬಾನ್ ಅದು 82 ಡೇ ಇರ್ ಕಂಬಳಡುಲ್ಲರಂದು ಕಂಬಳದ ಅಭಿರುಚಿ ಅಪ್ಪಗಡ್ದೆ ಇತ್ತಂಡು 16 ತಿಂಗಳು ಇರು ಕಂಬಳದ ಕಲಕ್ ಪೋತಾರು ಪನ್ಪಿದಂಚೆತನ ವಿಚಾರ ಒಂಜಿ ಕಂಬಳದ ಬಗೆಟ್ ಈರ್ ದಾದ ಪನ್ಪರು ಪಂಡದು ಒಂಜಿ ಇರೇನ ಬಗೆಟ್ ಒಂಜಿರ್ನ ಅನುಭವದ ಪಾತೆರಲ್ಲ ಕೇನೋಲಿ ಅತ್ತಂಡ ಇರ್ನ ಒಂಜಿ ಅಭಿಪ್ರಾಯ ಅಂದಲ ನಮಕೇನೋಲಿ ಕಂಬಳ ಓಲಿತ್ತಂಡಲ್ಲ ಏನು ಬರುವಂತಿತ್ತೆ ಬ್ಯಾಂಗ್ಳೂರು ವರ್ಕ್ ಇತ್ತಂಡಲ್ಲ ಕಂಬಳ ಅನಾಗ ಏನು ಕಂಬಳ ತಡೆಗೆ ಪೋಂತಿತ್ತೆ ಬುಕ್ಕ ಅಪಗ ಪೂರ ಲೇಸರ್ ಅವು ಪೂರ ದಾಲ ಇಜ್ಜಾಂಡು ಇತ್ತೆ ಪೂರ ಲೇಸರ್ ಉಂಡು ಅಪಗ ಪೂರ ಟೈಮಿಂಗ್ ವಾಚ್ಟ್ ಬುಕ್ಕ ಇತ್ತೆ ಸಮ ಬತ್ತಂಟಲ್ಲ ಆತ ಪಾಯಿಂಟ್ ಇತ್ತಂಡ ಮಾತ್ರ ಗೊತ್ತಾಪುನ ದುಂಬು ಒಂಜಿ ಅಡ್ಜಸ್ಟ್ಮೆಂಟ್ ಜಡ್ಜಿನ ಹಾಕ್ಲೆ ಪನೊಂತಿತ್ತೇರು ಸಮ ಅಂದು ಸೆನ್ಸರ್ ಇಂಪ್ರೂವ್ಮೆಂಟ್ ಆತಂಡು ಕಂಬಳ ಮಾತ್ರ ಬೇಕ ಮುಗಿಪುಜಿ ಸೆನ್ಸರ್ ಆವಡು ಅತ್ತಂಡ ದುಂಬುದ ಜಡ್ಜ್ಮೆಂಟ್ ಆವಡು ಕಂಬಳ ಬೇಗ ಮುಗಿ ಪೂಜೆ ಪನ್ಪಿರಂಚಿತ್ನ ವಿಚಾರ ಇತ್ತೆ ಸೆನ್ಸರ್ ಎಡ್ಡೆ ಆಪುಂಡ ಅತ್ತಂಡ ದುಂಬುದ ಕಾಲದ ಆ ಒಂಜಿ ತೂದು ಬರೆದು ಆ ಒಂಜಿ ಒಗ್ಗಟ್ಟಡ ಪೋಪುನ ಅನ್ಸತ್ತನ ಒಂಜಿ ಎಡ್ಡೆ ಎತ್ತಂಡ ಆಪಂಡದು ಒಂಜಿ ಲೆಕ್ಕಟ್ಟು ಹಿಂದೆ ಸೆನ್ಸರೇ ಬೆಸ್ಟ್ ದಯಪಂಟ ಟೈಮ್ ಸೇವ್ ಆಪುಂಡು ಐಟ್ ಅಂಚೆ ಪಣಿಯರ ಆಪುಜಿ ಇತ್ತೆ ಸ್ಟೆಪ್ ಇತ್ತಂಡ ಸಮನೆ ಪನೋಡ ಆಪುಂಡು ಇಂದಟ ಅಂಟ ಕರೆಕ್ಟ್ ಪರ್ಫೆಕ್ಟ್ ತಿಕ್ಕುಂಡು ಓಕೆ ಅಂಚ ಎತ್ತೇನು ನೋಡದನ್ನ ಕಂಬುಲಡ್ ಇರು ಉಲ್ಲರು ಇರ ಅಪ್ಪಗರ್ದು ಎಲ್ಲೆಡ್ ದಿಂಚೆ ಉಲ್ಲರಿಂದು ಪಂಡರು ಎಲ್ಲೆಡ್ ದಿಂಚಲಿ ಇರ್ನೊಂಜಿ ಅಭಿರುಚಿ ವಾ ರೀತಿ ಆದಿತ್ತಂಡು ಎಲ್ಲರ್ದು ಇರ್ ಪಂಡರು ಬೊಕ್ಕ ಒಂಜಿ ಶಾಲೆ ಪೋನಾಗ ಪೋಂದಿತ್ತಾರ ಕಂಬುಲದ ಕರೆಕ್ ಶಾಲೆಗ್ PUC ಅಂಚಪುರನಾಗ ಪೋಂದಿತ್ತಾರೆ ಅಪ್ಪಗರ್ದೆ ಪೋಂದಿತ್ತಾರೆ ಇತ್ತೆ ಇರ್ ಪಂಡರ್ ಬ್ಯಾಂಗ್ಳೂರು ಬೇಲೆ ಆಯ್ನ ಬುಕ್ಕ ಏನು ಬ್ಯಾಂಗ್ಳೂರ್ ಬರೋಂದಿತ್ತಾರ ಶನಿವಾರ ಬರೋಂತಿತ್ತೆ ಐತಾರ ನಮ್ಮನೆ ಓಡೆ ಮುಟ್ಟ ಇಪ್ಪುಂಡು ಆತ ಮುಟ್ಟ ಏನು ಅಂತುತ್ತೆ ಉಂತುದ ಓಕೆ ಇತ್ತೆ ನನಕೇನು ಅಂಡ ನಮ್ಮ ಕಂಬಳ ದಾದ ಪನ್ಪ ನಮ್ಮ ಎರುನು ಕೊನೋದು ಅಲ್ಪ ಒಂಜಿ ಅರ್ ಪಂಡೇರು ಎಕಡ್ ಜಗದೀಶ್ ಮೇರು ಪಂಡೇರು ನಮ್ಮ ಕಂಬಳದ ಕೂಟ ಪೋದು ನಮ್ಮ ಗ್ಯಾಸ್ ಅವು ಪೂರ ಕೊನೋದು ಅಲ್ಪನೆ ನಮ್ಮ ರೆಡಿ ಮನ್ಪುವ ಪಂಡದು ಇರ್ಲ ಒಟ್ಟಿಗೆ ಪೋಂದಿತ್ತಾರ ಅಂದು ಪೋಂತಿತ್ತೆ ಅಂಚನೆ ಪೋಂದಿತ್ತಾರ ಒಟ್ಟಿಗೆ ಪೋತ ಅಲ್ಲೇ ವನಸ್ ಮಲ್ಪುನ ಅವು ಪೂರ ಒಂಜಿ ಎಡ್ಡೆ ಇಂದು ಅಂಚೆ ಬೇತೆವ ಆಯಿಂದ ಎಟ್ಲ ತಿಕ್ಕುಜಿ ಬೊಕ್ಕ ಪೇತದಲ್ಲ ಅನುಭವ ನಮ್ಮನ ಪಂಟ ಕುಟ್ಟಿ ಬುಕ್ಕ ಬೊಳ್ಳೆ ಪಂತ ರೀತಿಂಡು ಅವು ಮಸ್ತ್ ಮೆಡ್ಲು ಮಲ್ತುಂಡು ಐನ ಅಲ್ಲಿ ಪಾದೆ ಅಪ್ಪೇನೆ ಒಲೆ 2 ಡೇಸ ಗೆಡಂತಿತ್ತರು ಐಕ್ ಹೈಯೆಸ್ಟ್ ಪ್ರೈಸ್ ಲಾತುಂಡು ಇತ್ತೆ ಅಲ್ಲಿ ಪಾದೆ ಅಪ್ಪೇನೆ ಒಲೆ 2 ಡೇಸ ಫ್ಲಾಗ್ ಇಟ್ಟುಲ್ಲೇರು ಬುಕ್ಕ ಲೋಕೇಶರ್ ಗೆಡತ್ತೇರು ಐನು 6 ಸುಮಾರು ಮೆಡ್ಲು ಮಲ್ತೇರು ಬುಕ್ಕ ಏರು ಚೇಂಜ್ ಪ್ರಾಯ ಆಂಡು ಬುಕ್ಕ ಏರು ಚೇಂಜ್ ಆಂಡು ಅಂಚ ಇತ್ತೆ ಸುಮಾರು ಒಂಜಿ 3-4 ವರ್ಷ ಮೆಡ್ಲ ಆಯ್ಜಿ ಮುರಾಣಿ ಲಾಸ್ಟ್ ಇಯರ್ ಒಂಜಿ ಮೂಲು ಐಕಾಳಟ್ ಮೆಡ್ಲ್ ಆತಂದು ನಮಕ್ ಅಂಚ ಏರು ಪೂರ ಏರು ಗಿಡದಿರಂದು ಒಂಜಿ ಕೂಟದ ಕರ್ಣ ಪಂತಿತ್ತೇರು ಇಂದು ನಂದಿ ಆರು ಕೊಂಡೊಡ್ತ ಎರಗಡೆ ಅಂತಿತ್ತೇರು ಅಪ್ಪಗ ಅಪ್ಪು ಹುಷಾರಿಜ್ಜಿ ಮಂತು ಕರ್ಣ ಅವರ ಎರಗಡೆ ಯಾರ ಪಂತಿತ್ತೇರು ಪಜೀರ್ ಕಂಬ್ಲಟ್ ಅಲ್ಲೆಲ್ಲ ಫಸ್ಟ್ ಮೆಡ್ಲ್ ಆತಂಡು ಅಪ್ಪಗ ಆತು ಮಲ್ಲ ರೇಸವು ಆರು ಪಾರ್ನ ಸ್ಟೈಲೇ ಬಾರಿ ಸೋಕು ಹೆಂಗೆ ಇತ್ತೆಲ್ಲ ಪಾರ್ನ ಸ್ಟೈಲ್ ಸೋಕು ಅವು ಹೆಂಕೊಂಜಿ ಎಡ್ಡೆಂದು ಬುಕ್ಕೊಂಜಿ ಅವೇ ಪುತ್ತೂರು ಹೈಯೆಸ್ಟ್ ಮೆಡ್ಲ್ ಮಾಡ್ತಾನೆ ಬೇರೆ ಅಲ್ಲಿ ಪಾದೆ ಯಾರು ಮಾಡ್ತಾರೆ ಬುಕ್ಕ ಆನಂದ್ ಎರಗೆಡ್ತಾರೆ ಲೋಕೇಶ್ ಎರಗೆಡ್ತಾರೆ ಸುಮಾರು ಪುದರುಂಡು ಈ ಸಲ ಏರ್ಗಿಡ ಪುನಕ್ಲೆಂದು ಅತಿಥಿ ಬಂತು ಗೆರಂತುಲ್ಲೇರು ಲಾಸ್ಟ್ ಇಯರ್ನ ಮೆಡ್ಲ್ ಮಾಡ್ತಾನೆ ಅತಿಥಿ ಬಂತು ಈ ಸಲ ಲಾರಿ ಗಿಡ ಈ ಸರ್ತಿದ ಒಂಜಿ ತಯಾರಿ ಇರ್ನ ಸೈಡ್ ಹಿಡ್ದು ಆ ರೀತಿ ಅದುಂಡು ಪಂಡದ ನನ್ನ ಕುದಿ ಆವಡು ಕುದಿ ಮಾಲ್ತಿದ್ದಿ ನನ್ನ ಕುದಿ ಮಾಲ್ಪಡತ್ತೆ ಓಲ್ಪ ಕುದಿ ಪ್ಲಾನ್ ಬೆದ್ರಡೆ ಕುದಿ ಏಪ ಅಂದಾಜ್ ಮೀನಿದಾಲ ಮಲ್ದರೆ 20 ತಾರೀಕು ಉಂಡು 25 ಗಂಟೆ 22 ಅಂಚ ಓಕೆ ನನ್ನ ದುಂಬಗಕ್ಕೆ ನಂಡ ಅಕೇರಿಗಾದ ನಮ್ಮ ವೀಕ್ಷಕರಿಗೆ ಕಂಬಳದ ಬಗೆಟ್ ಇರನೆ ಒಂಜಿ ರೆಡ್ ಪಾತೆರ ದಾದ ಪನ್ಪರ್ ಕಂಬಳ ಪಂಟ ಸುಳ್ಳ್ಯಾಟ್ ಮಲ್ಲ ಏರಿಯಾಗ್ಲ ಇಂಟ್ರೆಸ್ಟ್ ಇಜ್ಜಿ ಬರ್ಪೇರು ಇಜ್ಜಿಂದತ್ತು ನಮ್ಮನ ಫ್ರೆಂಡ್ ಸರ್ಕಲ್ ಪೂರ ಬರ್ಪೇರು ಬುಕ್ಕ ಐನ ಬಗ್ಗೆ ಮಲ್ಲ ಇಂಟ್ರೆಸ್ಟ್ ಇತ್ತೆ ಯೂಟ್ಯೂಬ್ ಅವು ಪೂರ ಐನ ಬುಕ್ಕ ಇತ್ತೆ ಕಂಬಳ ತೂಪೇರು ಓಲಾಂಟ ಪ್ರೈಸ್ ಅಂಟ ಸುಳ್ಳ್ಯಾಗ ಪ್ರೈಸ್ ಆಂಡು ಅಂಚೆ ಪೂರ ಉಂಡು ಅಂಚಂಟ ಇಂದು ಕಾರ್ಲ ಅಂಚೆ ಪೂರ ಜಾಸ್ತಿ ಇಂಟ್ರೆಸ್ಟ್
ಯಾಂ ಪಂಡಿಲಕ್ಕನೆ ಸುಳ್ಯ ಕಾಂತಮಂಗ್ಲ ಸಂದೀಪ್ ಕುಮಾರ್ ಪನ್ಪಿನಂಚಿತ್ತಿನ ಪುದರ್ ಕಂಬಲದ ಕಲ್ಲಟ್ಟು ಕೇಂದು ವರ್ಪಿನಂಚಿತ್ತಿನ ಪುದರ್ ಈ ಒಂಜಿ ಪುದರ್ ಈ ಒಂಜಿ ಕೂಟ ನನಾತ್ ಮೆನ್ಕಡು ಪನ್ಪಿನಂಚಿತ್ತಿನ ಒಂಜಿ ಶುಭಾಶಯಲು ಈ ಒಂಜಿ ಪೊರ್ತುಡು ಎಂಕ್ಲ ಇರೆಗ ಕೊರೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಈತು ಪೊರ್ತು ನಮ್ಮ ಕಾರ್ಯಕ್ರಮ ಇಡ್ತದೆ ನಮ್ಮ ಈ ಒಂಜಿ ಲೇಸ್ ಇಡ್ತದೆ ಇರೇನ ಒಂಜಿ ಅನುಭವನ ಎಂಕ್ಲೆಡ ಪಟ್ಟೊಂಡರು ಅಂಚನೆ ಇರ್ ಪಂಡರು ಎಲ್ಲಿಡ್ದಿಂಚಿಲ್ಲ ಒಂಜಿ 16 ತಿಂಗೊಲ್ದ ಬಾಲೆ ಒಂಜಿ ವರ್ಷದ ಬಾಲೆ ಇಡ್ದಿಂಚಿಲ್ಲ ಇರೊಂಜಿ ಕಂಬುಲಗ ಪೋಂದುಲ್ಲರು ಕಂಬುಲದ ಆ ಒಂಜಿ ದಾದ ಪನ್ಪೆರು ಸೊಬಗನ ಇರುತು ಒಂದುಲ್ಲರು ಪನ್ಪಿನಂಚಿತ್ತಿನ ವಿಚಾರ ಇರೇಗ ತುಂಬು ಹೃದಯದ ಸೊಲ್ಮೆಲನೆ ಎಂಕ್ಲಿ ಪೊರ್ತೊಡು ಸಂದ ಒಂದಲ್ಲ ತುಯರತ ಬಂದುಲೆ ಇನಿತ ನಮ್ಮ ಎಸಲಡ್ ನಮ್ಮೊಟ್ಟುಗು ಸುಳ್ಯದ ಒಂಜಿ ಕೂಟ ಕಾಂತಮಂಗ್ಲ ಕೂಟ ಸುಳ್ಯ ಕಾಂತಮಂಗ್ಲ ಸಂದೀಪ್ ಕುಮಾರ್ ಮೇರ್ನ ಪುದರಡ್ ನಡತೊಂದಿಪ್ಪು ನಂಚಿತ್ತಿನ ಈ ಒಂಜಿ ಕೂಟದ ಒಂಜಿ ಅನುಭವ ಅಂಚನೆ ಅಭಿಪ್ರಾಯ ನಮ್ಮೊಟ್ಟುಗು ಅಕ್ಲ ಪಟ್ಟೊಂಡೇರು ನನೊಂಜಿ ಎಸಲಡ್ ನನೊಂಜಿ ಬಿನ್ನರ್ ನೊಟ್ಟುಗು ನಿಕ್ಲಿನ ದುಂಬದಿಕ್ಕಗು ಬರ್ಪ ನಿರಂತರವಾದ ತೂವೊಂದಿಪ್ಪುಲೆ V4 ನ್ಯೂಸ್. ನಮಸ್ಕಾರ.